ಹಲೋ, ಹಲೋ, ನಮಸ್ಕಾರ. ನಮಸ್ಕಾರ. ಯಾರು? ಒಂದು ಎಂಕಲ ಪಂಚಾಯತ್ ಎಡ್ಮನೆ ವಾರ್ಡ್ ಸದಸ್ಯರಂದು ಒಂದೊಂದು ಬನ್ನಿ ಅದೇ. ಹೌದು. ಯಾನು ಒಂದು ಬಾಕಿ ಮಾಡ್ಕೊಂಡದ್ದು ಅಲ್ಪ ಅದ ಅಶೋಕಿ ಮಾತೇರ್ನು ಹಾಂ ಹಾಂ ಆನ ಒಂದು ಎಂಕಲೆಗೆ ಒಂಜಿ ಕೆಜಿ ನೀರುಳ್ಳಿ ಒಂಜಿ ಕೊನಕೊರ್ರೆ ಅಣ್ಣ ಇಲ್ಲಗೆ ನೀರುಳ್ಳಿ ಅನ್ನ ನೀರುಳ್ಳಿ ಬೋಡಣ್ಣ ಪಂಡ ಮುಲ್ಪ ಅಲ್ಲಿ ಪೇಟೆ ಬತ್ತಂಡ ಪೊಲೀಸ್ ತಗಲು ಬಿಡ್ಪುಜಾರಣ್ಣ ಅಂಚಾದ ಒಂಜಿ ಕೊನಕೊರ್ಲೆ ನೀರುಳ್ಳಿ ಬಕ್ಕ ಅಂಚೆನೆ ಬನ್ನಗಲ್ ಮಾರ್ಕೆಟ್ದಲ್ಲಿ ಕೊಯ್ಯೋಲ್ ಸಿಕ್ಕನ ಬಸಲ್ಲ ಅಣ್ಣ ಒಂಜಿ 50 ರೂಪಾಯಿದ ಎಂಚಿನ ಎಂಕುಲು ಏನು ಬೇಲೆದ ಇರ್ನ ಎಂಚಿನಣ್ಣ ನಿಖಲು ಓಟ್ಗೆ ಏನ್ರಿ ಬನ್ನಾಗ ಒಂಜಿ 10 ಬಸ್ಸಲ ಇಲ್ಲ ಬಾಕಿಲಿ ಬರ್ಪಾರು ಈಗ ಎಂಕಲೆಗೆ ಒಂಜಿ ಅರ್ಜೆಂಟ್ ಈ ಕೊರೋನಾ ಸಿಕ್ಕದಾಗ ಒಂಜಿ ರಡ್ ಕೊಯ್ಯೊಲ್ಲವೆನ್ನ ಕೊನಕೊರ್ರೆ ಆಪುಜೇರಿಯಾಗ ಕೊಯ್ಯೋಲ್ ಪುರ ನಿಗಲೆ ಕಾಂಡೆ 10 ಗಂಟೆ ಮುಟ್ಟ ಕಂಡ್ರೆ ಅಪ್ಜಿ 10 ಗಂಟೆ ಮುಟ್ಟ ಮುಲ್ಪ ಪೋಯ್ರೆ ಬಿಡ್ಪುಜಾರಣ್ಣ ಬೈಕ್ ಬಸಂ ಬೋರೆ ಬೈಕ್ ಸೀದ್ ಮಲ್ಪೇರ್ ಗೆತ್ತ ನಿಗಲೆ ಕಾಂಡ ಇಂಪ್ಲೂಯೆನ್ಸ್ ಉಂಟ ತನ್ನ ಬೇಗ ಲಕ್ಕಂ ಪೋಡು ಮಾರೆ ಓಟೆ ಪೋಪಿನಿ ನನ್ನ ಪೋಪಿನಿ ಆಸ್ಪತ್ರೆಗೆ ಇದೇಕು ಕೊನಕೊರ್ರೆ ಆಪುಣ ಇಜ್ಜೆ ಬನ್ಲಿ ಹೆಂಗ ಆಪುಜಿ ಆಪುಜಿ ಆಪುಜಿಂದ ಯಾನ ಬಿಡ್ಪುಜಿ ಓಟ್ಗೆ ಏನ್ರಿ ನನ್ನ ಬರ್ಪಾರ ಬರ್ಪಾ ಇರ್ನ ಒರಿಯನ ಒಟ್ಟು ಎಂಕುಲು ಏರ್ನ ಎನ್ನ ಒಂಜಿ ಓಟ ತನ್ನ ಬಾರಿ ಅಡ್ಡೆಲ್ಲ ನನ್ನ ಬನ್ನಗ ನಿಗಲ್ನ ಒಂಜಿ ಓಟುಡು ಎಂಕುಲು ವಿನ್ನಾಪ ಎಂಕಲೆನ್ ಗೆಂದಲೆ ಪರಿಚಯ ಒಂಜಿ ಕೊಯ್ಯೋಲ್ ಕೊನಕೊರ್ರೆ ಆಪುಜಿ ನೀರೊಲಿ ಕೊನಕೊರ್ರೆ ಆಪುಜಿ ಬಂಡ ನಿಗಲು ಎಂಚಿನ ನಿಗಲ್ದ ಏನು ದೇಶ ಸೇವೆ ಆಪುಣ ಬನ್ನಿ ನಿಗಲ್ದ ಊರ್ದ ಸೇವೆನೆ ಮಲ್ಪೆರೆ ಆಪುಜಿ ನಿಗಲ್ಲಿ ದೇಶ ಸೇವೆ ಮಲ್ಪೆರೆ ಆಪುಟೆ ಏಪಲ್ ಅವರನ್ನ ಕಿಟ್ಟು ಬುರ ಕೊರೋಲಿ ಒಂದು ದಿನಾಲ ಕಾಯಿ ಮುಂಚಿ ಅವು ಒಂದು ಕಂಡ್ರೆ ಆಪುನೇರೆ ಬೊಟ್ಟೆನ್ನ ದುಡ್ಡು ಕೊರ್ಪನ್ನ ಎಂಕುಲು ದುಡ್ಡು ಕೊರ್ಪ ದುಡ್ಡು ಕೊರ್ಪಡವಲು ಮಗುಲು ಒಂದೇ ತಗುಲು ಅಂಗಡಿ ತಗುಲು ಪುರ ಹೋಮ್ ಡೆಲಿವರಿ ಮಲ್ಪೇರು ಕೊರ್ಪಿಟೇರ್ಗೆತ ಅಕುಲೇ ಪಂದಿ ಪಂಚಾಯತ್ ಸದಸ್ಯರೇ ಪನ್ಲೆ ನಿಕುಲು ಅಗಲು ಕೊನ ಕೊರ್ಪೇರು ಅಗಲು ಓಟ್ ಕೇಂದ್ರ ಬನ್ನಾಗ ನಿಗಲಿಲ್ಲ ಬಾಕಿಲು 10 ವರ್ಷ ಬರ್ಪುಜಾರ ಇನ್ನೊಂದು ಬಂಡೇರಿ ಅಕುಲು ಐಕ್ಯ ನೀರಿಗೆ ಫೋನ್ ಮಾಡ್ತೀನಿ ಅಣ್ಣ ಎಂಚಿನ ಇದು ಕೊನಪುಜಾರ ಹೆಜ್ಜಿ ತುಕ ದೊಲ ವ್ಯವಸ್ಥೆ ಮಲ್ಪುಗ ಎಂಚಿನ ವ್ಯವಸ್ಥೆ ಮಲ್ಪನ ಮುಟ್ಟ ಮೂಲ ಎಂಕುಲು ಮಧ್ಯಾಹ್ನ ಉಣಸ್ ಮಲ್ಪನ್ ಬರ್ತೇನಿ ಮಲ್ಪುಗ ಬನ್ನೆತ್ತಿ ಎಂಚಿನ ಮಲ್ಪು ನನ್ನ ನಿಗುಲು ಎಂಚಿನ ಮಲ್ಪುವರ ಎಂಕಲೇ ಗೊತ್ತಾಪುಜಣ್ಣ ದಾದಾಣ್ಲ ಮಂಜಿ ಮಂತದ ಎರ್ನ ಮುಖಾಂತರ ಒಂಜಿ ಅವ್ ನೀರಲ್ಲಿ ನಂಜಿ ಕಡಪುಡ್ಲೆ ಕೊಯ್ಯಲ್ ಅನ್ಲ ಬಟ್ಟಿ ಎಲ್ಲ ತುಕ್ಕ ಕೊಯ್ಯಲ್ ಕಂಡು ನರ್ತವೆಜ್ಜಲು ಎಂಚಿನ ಪೆಜ್ಜು ನನ್ನ ಒಂಜಿ ಕೆಲಸ ಮಲ್ಪಲೆ ಈರ್ ಬನ್ನಗೊಂಡತೆ ಒಂಜಿ ಕಟ್ಟ ಮೂಕು ವೈಪುನ ಪೊಡಿಲ ಬಸಲ್ಲೇವೆ ಸಿತಾತ್ ನನ್ನ ತುಂಬಿಲ್ ಬರೋಡತ ಮೂಕುದಲ್ಲ ಕೊರೋನಾ ಪೋಪುನ್ ಗೆತ್ತ ಕೊಡಿ ಹೋಯ್ತಿಂದ ಪೋಪುನ್ ಗೆತ್ತಾವು ಮಾಸ್ಕ್ ಬಾಡ್ಲಿ ಮಾಸ್ಕ್ ಪಾಡುವಣ್ಣ ಮಾಸ್ಕ್ ಪಾಡುವ ಈ ರೀತಿ ಇದಕ್ಕೆ ನೀರೆಲ್ಲ ಕೊಯ್ಯಲ್ ಬಸರ್ನಾಗ ಇದ್ದ ಪಾತೆರ್ನಾಗ ಒಂಚೂರು ಮಾಸ್ಕ್ ಗೆಪ್ಪಡಾಪಣತೆ ಅದಾಗ ಮೂಕು ಪೊಡಿ ಹೋಯ್ತದೆ ಆ ನೀರ್ದ ಪಾತೆರ್ವೆ ಅಂದ್ ಮಾಸ್ಕ್ ಪಾಡೊಂದೆ ಪಾತೆರ್ಲೆ ಮಾಸ್ಕ್ ಪಾಡೊಂದು ಪಾತೆರ್ವೆ ಅಣ್ಣ ಈರ್ ಕನಪರಿಂದ ಯಾನ್ ಕಾತಕುಲ್ದೆ ಮುಲ್ಪ ಕನಕ ಅವೇ ಜನ ಕಡಪುಡುವೆ ಈರು ಜನ ಬೇಲೆಂಡು ಅಂದೆ ವಾ ನಿಗಲೇ ಬೇಲೆ ಅಂಡತೆ ಎಂಕುಲು ಮಾತ್ರ ಬೇಲೆ ಅಂತ ಇಲ್ಲ ಕುಲ್ಲೋಡು ಏನ ಬೇಲೆ ಮಲ್ಪುನಿ ಬೇಲೆ ಇಂಜಿನ ಮಲ್ಪುನು ಲೂಡ ಗೊಬ್ಬನ ಬೇಲೆ ನಾವು ಪಿಕ್ಚರ್ ಟಿವಿ ಪಿಕ್ಚರ್ ಬರ್ಕೊಂಡು ಟಿವಿ ಪಿಕ್ಚರ್ ಆಗಲೇ ಕಟ್ಟಡದ ಕೇಬಲ್ ಗಣ್ಣ ದುಡ್ಡು ಬೆಂಚಿನ ಹೆಜ್ಜೆ ದುಂಬುದ ಅವೇನು ಸೇವಿಂಗ್ ಮಲ್ಪೋಡು ದುಂಬುದ ಎಂಚಿನನ್ನ ಪೋಯಿನ ವರ್ಷ ಒಂಜಿ 4-5 ಜನ ಕಿಟ್ಟು ಕೊರಿಯರು ಒಟ್ಟು ಮಲ್ತನ್ ಅವೇನು ಸುಮಾರು 1 ಲಕ್ಷ ಅವನಿಗಲೆ ಇಜ್ಜನ್ನ ಅವು ಏತ ಒಂಜಿ 10 kg ಆರಿ ಬೊಕ್ಕ ಒಂಜಿ ಎಣ್ಣೆ ಪುರ ಕೊಟ್ಟೇರು ಒಂಜಿ 3-4 ದಿಕ್ಕದಾಗಲು ಕೊಟ್ಟೇರು ಐಟಂತ ಜೀವನ ಹೋತು ಈ ಸರ್ತಿ ಎಲ್ಲ ನಿಗುಲು ಪಂಚಾಯತ್ ಸದಸ್ಯರೆಲ್ಲ ಮನಿ ಪೂಜಾರ್ ಸೊಸೈಟಿ ಈ ಸರ್ತಿ ಓಟ್ ನಿಗುಲು ಕೊಟ್ಟು ವರದಾನೆ ದಾದ ಅಲ್ಪನು ಎಂಕಲ್ ನಾನೇ ಬರ ಇತ್ತೆ ಎಂಕುಲ್ ದುಡ್ಡು ಕೊರಪ ಎಂಕಲೆಗ್ ಸಾಮಾನು ಕೊನ ಕೊರ್ರೆ ಬಂಡಲ ನಿಗಲಿಗೆ ಆಪುಜಿ ಪನೊಂದುಲ್ಲ ಬೊಕ ಎಂಕುಲು ಎರಡೇ ಪನೋಡು ಈ ಕೂಡ ಅವೇನು ಕೊನ ಕೊರ್ರೆ ಜನ ಮಲ್ಪುನೆ ಬೇತೆ ಹಲೋ
ಅತಿ ಒಂಜಿ ಕೆಲಸ ಮಲ್ಪಿ ಇರ್ ಕಡಪುಡ್ನಾಗ ಉಂಡತಿ ಹಾ ಆಯ್ ಕೊರೋನಾ ದಾಂತಿನೇನು ಕಡಪುಡ್ಲೇವ ಅಣ್ಣ ಕೊರೋನಾ ಇಚ್ಚಿನ ಎಡೆ ಪೂರ ಕೊಡ್ದು ಕಡಪುಡ ಜಾವೆ ಹಾವು ಮಾರೆ ಕಡಪುಡ್ಗ ಮಾರೆ ಪೋಂದಿ ಪಾರೆ ಹಾ ಹಾ ಆವಣ್ಣ ಕಡಪುಡು ಬರುತ್ತೆ ಹಾವು ಕಡಪುಡು ಬರುತ್ತೆ ಹಾವಿ ನಂಬೋಲೆತ್ತೆ ನಿಗಲೇನು ನಂಬೋಲಿ ಮಾರೆ ದೀಲೆ ನಿಗಿಲ ಆವ ಬಂದೇ ಎಂಕಲೆಗ್ ಇದ ಮುಟ್ಟ ಪ್ರಾಬ್ಲಮ್ ಗೊತ್ತಿನಣ್ಣ ಹಾವು ಆವು ಅಂಚನ ಪನಲನ್ನ ಮೂಲು ಎಂಕುಲು ಮಧ್ಯಾಹ್ನ ಈಡ ಉಪವಾಸ ಕುಲ್ಲೋಡ ಕೈಪು ನೀರಲ್ಲಿ ಇಜ್ಜಿ ಬಾಡ್ರಿ ಅವೇ ಹಾ